ಥ್ಯಾಂಕ್ ಯು ಸೋ ಮಚ್. ಮಾತೆಲ್ಲ ಜೋರಾನ ಕೈ ಚಪ್ಪಾಳೆ ಕೊರಲಿ. ಓಕೆ, ಥ್ಯಾಂಕ್ ಯು ಸೋ ಮಚ್ ಮಾತೆರೆಗಲ್ಲ. ಯಾನ್ ಈ ಪ್ಲೇಟ ಪಾತಿರುಂದಿನ ಮಾಜಾದ ಚಿಲ್ಮೆನ ತಲ್ಮೆನ ಮಲ್ತೊಂದು ಬಿನ್ನೇರ ನಿಗಲ ದೇವೇರಿಗೆ ಅಂದ್ರೆ ಮಾಡ್ಕೊ ನಾವು ನಮ್ಮ ಮಣ್ಣ ಸಂಸ್ಕೃತಿ ಅಂಚಾದ ಬತ್ತಿನ ಮಾತ ಬಿನ್ನೇರ್ನ ಯಾನ ಕುಡೋರ ಅರ್ತಿ ಬಿತ್ತಿಡ್ ಮೋಗೆ ಎಳೆದುಕೊಳ್ವೆ. ಅಂಡ್ ಲೇಡೀಸ್ ಅಂಡ್ ಜೆಂಟಲ್ಮೆನ್, ಐ ರಿಕ್ವೆಸ್ಟ್ ಯು ಟು ವೆಲ್ಕಮ್ ಅ ಹ್ಯಾಂಡ್ಸಮ್ ಗ್ರೂಮ್ ಆನ್ ಸ್ಟೇಜ್ ಪ್ಲೀಸ್. ಕೇಂಡ ನಾಲಿಲ್ಲದ ಗುರ್ಕಾರ್ನಗಳು ಒಟ್ಟು ಸೇರೊಂದು ಪೊನ್ನ ಇಲ್ಲದೆ ಕೂಪೇರಿ ಪೋಣಗ ಪೊನ್ನ ಇಲ್ಲದ ಕುಳ್ಳರದೆ ಅಕಲ ತೂನಗ ಕಟ್ಟದ ಪೂನಿಟೆ 4 ಜನ ಬಿನ್ನೇರ್ ನಕಲು ಮಾತು ಒಟ್ಟು ಸೇರೊಂದು ಬರೊಂದುಲ್ಲೇರು ದಾನಪ್ಪ ಬಿನ್ನೇರ್ ನಕಲು ದಾನ ಇಂಚಿ ಬತ್ತೇರು ಎಂದು ತೂನಗ ದಾನ ಕಜ್ಜಗಾರಿಡು ಬತ್ತೇರು ಎಂದು ತೂವೊಂದಿತ್ತೇರಿಗೆ ಅದು ತೂದಾನಗ ಬಿನ್ನೇರ್ ನಕಲು ಮಾತ ಬತ್ತಿ ಇಲ್ಲದ ಜಾಲಗ ಬತ್ತೇರು ಜಾಲಗ ಬತ್ತಾನಗ ಬತ್ತಿ ಬಿನ್ನೇರ್ ನಕಲಿಗೆ ಪೊನ್ನ ಬಾಲ್ದಕಲು ಪಾತೇರ ಬನ್ಪೇರು ಬತ್ತಿ ಬಿನ್ನೇರ ದಾನೆ ಬತ್ತರ ದಾನ ಕಜ್ಜಗಾರುಡು ಬತ್ತರ ಮುತ್ತಿನ ಕೆರೆ ಉಂಡು ನಮ್ಮ ಚೊಮ್ಮುನಿಲಿಕ್ಕೆ ನೀರು ಉಂಡು ಅಂಚೇನೆ ಕೈರಂಗ ಕಂಚಿದ ಕೈರಂಗ ಉಂಡು ಕೈಕಾರದೆಕ್ಕಲೆ ನಿಕಲ ಮುತ್ತಿಗೆದ ಬೆಗರ್ ಅಂಚೇನೆ ಯಮದೋಡು ನಮ್ಮ ತಿಗಲಿಡಿತಿನ ಯಮದೋಡು ನಿಟ್ಟಿಲೆ ಕೈಕಾರ ದಿಕ್ಕದ ಉಲಾಯಿ ಬಲೆ ಅಂತ ಮನ್ಪೇರಿಗೆ ಉಲಾಯಿ ಬತ್ತದ ಮಾತೆಲ್ಲ ಚೌಕಟ್ಟು ಕುಲ್ವೇರು ಚೌಕಟ್ಟು ಕುಲ್ಲುದು ಒಂಜಾತ ಪೊಲಬುದ ಪಾತೇರ ಮಾತ ಪಾತೇದು ಒಂಜಾತಿಗೆ ಏನದ ಪ್ರಶ್ನೆನ ಮಾತ ಕೇಂಡದೆ ದಾನೆ ಪೊಣ್ಣ ಪಾಲಕಲ್ಲ ಮನ್ಪೇರಿಗೆ ಹುಲ್ಲುಲೆ ಬಿನ್ನೇರೆ ನಿಕ್ಲೆಗೆ ಒಂಜಿ ಗಿಂಡ ನಿಲಿಕ್ಕೆ ನೀರೆಲ್ಲ ಅಂಚನೆ ಬೆಲ್ಲಲ ಮತ್ತೊಂದು ಬರೊಂದುಲ್ಲೇರೆ ಮನ್ಪೇರಿಗೆ ಅಂಚಾದ ಮಾತ ಬಚ್ಚಿರೆ ಬಜ್ಜೆ ಮಾತ ತಿಂದದು ಮಾತ ಆಯ್ಬೊಕ್ಕ ಕೇನ್ವೇರಿಗೆ ದಾನೆ ಬತ್ತಾರೆ ದಾನೆ ಕಜ್ಜಗಾರಿಡು ಬತ್ತಾರೆ ನಮಗ ಆಣಗಾದಕಲ್ ಪನ್ಪೇರಿಗೆ ಎಂಚ ಅಂದು ಕೇಂಡ ಎಂಕಲ ಸಂಧಾನಗ ಬೈದೀನಿ ನಿಕಲ ಮಾರುನ ಎರು ಉಂಡಿ ಕುರ್ಪುಣ ಪೊಣ್ಣುಂಡಿ ಎಂದು ಕೇನ್ವೇರಿಗೆ ಅಂಚ ಪೊಣ್ಣ ಪಾಲ್ದಕಲ್ ಪನ್ಪೇರಿಗೆ ಮಾರುನ ಏರುನ ಎಂಕಲ್ ಸುಗ್ಗಿ ಪಕ್ಕೋಡೆ ಮಾರ್ದಾತಂಡು ಕೊರ್ಪುಣ ಪೊಣ್ಣ ಎಂಕಲ್ ಎಲ್ಯ ಪ್ರಾಯಡ್ ಎಂಕಲ್ ಕೈ ಸೇರದಾತಂಡು ಪನ್ಪೇರಿಗೆ ಅಂಚ ಆಣ ಪಾಲ್ದಕಲ್ ಪನ್ಪೇರಿಗೆ ದಾದ ಅಂದು ಕೇಂಡ ಎಂಕಲ್ ಕೊರ್ತಿನ ಪೊಣ್ಣನ ಬಗ್ಗೆ ಪಾತೇರ ಬೈದಿನ ಹತ್ತು ನಾಂಡ ಮಾರ್ದಿನ ಎರುತ್ತ ಬೆರಿ ಪೂಜಾರ ಬೈದಿನ ಹತ್ತು ಎಂಕಲ್ ಪನ್ಪೇರಿಗೆ ಎಂಕಲ್ ಬೈದಿನ ಇತ್ತಿನ ಪೊಣ್ಣು ಇತ್ತಂದಾಂಡ ಕುರ್ಲೆ ಪಡೆದು ಕೇಂದ್ರ ಬೈದಿನಿ ಪನ್ನಗ ಪೊಣ್ಣ ಪಾಲ್ದಕಲ್ ಪನ್ಪೇರಿಗೆ ಅಂಚಾಂಡ ಎಂಕಲ ಪೊಣ್ಣು ಇತ್ತಂಡ ಎಂಕಲ ಪೊಣ್ಣು ಉಂಡು ಕೊರ್ಪುಣ ಆನ ಎಂಕಲ ಎಲ್ಯ ಪ್ರಾಯದ ಪೊಣ್ಣು ಅಲ್ಲಿಗೆ ಇದ್ರಿನ ತರೆ ಕಟ್ಟೆರಲ ಗೊತ್ತೂಜಿ ಇಂದು ಪನ್ಪೇರಿಗೆ ಅವಾಗ ಆನ ಪಾಲ್ದಕಲ್ ಪನ್ಪೇರಿಗೆ ಎಂಕಲಲ್ಲ ಆನ ಎಲ್ಯ ಪ್ರಾಯದನೆ ಆನೆ ಆಯ್ಗೆ ಕಟ್ಟದಿನ ಮುಂಡುನು ಕಟ್ಟೆರ ಗೊತ್ತೂಜಿ ಪನ್ಪೇರಿಗೆ ಅಂಚಾದ ಎಂಕಲಲ್ಲ ಅಂಚಿನಾನೆ ಆನೆ ಪನ್ಪೇರಿಗೆ ಅಂಚಾಂಡ ಎಂಕಲಿಗೆ ಪೊದ್ದು ಆವು ಪಂಡದ ಅಕಲ ಬರ್ರಿ ಕೂಡು ಕುಟುಂಬ ಮಾತ ಪಂಡದ ಬೊಕ್ಕ ಬತ್ತಿರ ಕೂಲು ಕಾಯಿ ಪೂಲು ಪಗತ್ತದ ಪೊಣ್ಣ ಆನಗ ನಿಗಾಂಟೆ ಮಲ್ತದ ಜಾಲ ಜತದ ಬರ್ಪೇರಿಗೆ ಇಂಚ ಬಾರಿ ಪೊರ್ಲುಡೆ ಅಕಲಗೆ ಏನದ ಪೊಲಬುಡು ಬಾರಿ ಮೋಕಿಡ್ ಮಾತ ನಮ್ಮ ರಡ್ಡು ಸಂಬಂಧನು ಕೂಡ ಹೊಂದಿತ್ತೇರು ಅಂಚಾದ ಅಕಲು ತೋಜೈನ ಮಾರ್ಗ ಇಂದುವೇ ನಿಗಲು ಪೋಪನ ತಾದಿ ಬಂದು ನಂಗೆ ತೋಜೈನ ಮಾರ್ಗ ಅವೇ ಮಾರ್ಗಡಿ ನಡೆದೊಂದು ನಮ್ಮ ಕಿವಿಯಕ್ಕೆ ನಮ್ಮ ಪಣ್ಣೊಂದು ಅಂಚೆನೆ ದುಂಬಾಗ ಪೋಪುಡವು ಅಂಚಾದ ಅಕಲ ತೋಜ ನಮ್ಮ ಈ ತುಳುನಾಡಿನ ಪುಟ್ಟಿಂಚಿನ ಅಕಲ ನಮ್ಮ ಅದೃಷ್ಟ ಬಂತೀರಿ ಅಂತ ಪನೋಲಿ ಅಂಚೆನೆ ಒಂದು ಹಿರಿಯ ಒಂಜಿ ಪಾತೆರ ಬಂತೀರಿ ದಾದ ಅಂದ ಕೇಂಡ ಇಲ್ಲು ಕಟ್ಟದು ತೂಲ ಮದುವೆ ಮಂತು ತೂಲ ಅಂತ ಬಂತೀರಿ
ಇದು ಮಾತೆರ ಕಣಲ ಆದಿಪುಡು ಅಂದತೆ ಮಾತೆರ ಕಣಲ ಆದಿಪುಡು ಅಂದು ಮಾತ ಆಯ್ರೆಗೆ ಒಂಜಾತ ಗಳಿಗೆ ಬೋಡು ಒಂಜಾತ ಪುಣ್ಯ ಗಳಿಗೆಲು ಕೂಡ್ದು ಬರೋಡು ಒವ್ಲ ಕಾಸು ಆಸ್ತಿ ಅಂತ ಸಿದ್ಧ ಆಪುಣವತ್ತು ಐಕ್ ಒಂಜಾತ ಗಳಿಗೆ ಕೂಡ್ದು ಬರೋಡು ಈ ಆ ಗಳಿಗೆ ಆ ಪುಣ್ಯ ಗಳಿಗೆ ನಮ್ಮ ಸುದರ್ಶನನ ಪಾಲಿಗೆ ಹೋದಾಗದ ವೈದ್ಯ ನೆನಪನೋಲಿ ಅಂದತೆ ಅಂಚಾದ ಈತ ಜನ ಸೇರಿದ್ರು ಸುದರ್ಶನನ್ನ ಮತ್ತಿಂಚಿ ಮಾತ ಭಿನ್ನೆರೆಗೆ ಇರೊಂಜಿ ಲೈಫ್ ದ ಗೋಲ್ಡನ್ ಹ್ಯಾಪಿ ಮೂಮೆಂಟ್ಸ್ ಇನ್ ಮೂಲಕ ಕ್ಯಾಪ್ಚರ್ ಆಗುಂಡು ಅತ್ತಿ ಭಿನ್ನೆರೆಗೆ ದಾದೊಂಜಿ ಲಡ್ಡು ಪಾತೆರ ಬಂದ್ಬರೀರು ಥ್ಯಾಂಕ್ಸ್ ಮಾತೆಲ್ಲ ಹೊತ್ತು ಅಪ್ಪ ಅಮ್ಮ ಮದಿಮೇನ ಬಂಗಾರದ ಪಾತೆರ ಬಂಡ ತುಲೆಗೆ ಎಲ್ಲೆದ ಟೆನ್ಷನ್ ಉಂಡು ಈತ ಟೆನ್ಷನ್ ಉಂಡು ಜಾತ ಟೆನ್ಷನ್ ಮಾತ ಉಂಡು ಆಂಡಲ್ ಅರ್ನ ಮೂರು ಯಾನ್ ಬತ್ತೆಂಚ ತೊಂದುಲ್ಲ ಎಕಡೆ ಬತ್ತೆಂಚ ತೊಂದುಲ್ಲ ಅರ್ನ ಮೂರಿಡ ತೆಲಿಕೆನ ಪಾರಾರ ಬಿಡ್ತೀರಿ ಸದಾ ತಿಳ್ತೊಂದಿತ್ತೀರಿ ಅರ್ನೊಂಜಿ ಆ ಒಂಜಿ ತೆಲಿಕೆಗೆ ಯಾನೊಂಜಿ ಮನಸ್ಸೋತೆ ದಾಯ ಪಂಡಾಂಡ ಅರ್ನೊಂಜಿ ಆತ ಮುಗ್ಗ ತೆಲಿಕೆ ಒಂಜಿ ಅಂಚಾದ ವೆರಿ ಕಂಗ್ರಾಚುಲೇಷನ್ಸ್ ಅನ್ನ ಇರೆಗೆ ವೆರಿ ಕಂಗ್ರಾಚುಲೇಷನ್ಸ್ ಅಂಚೆನೆ ಎಲ್ಲದೊಂಜಿ ಹೊಸ ಒಂಜಿ ಬದುಕಿಗೆ ಕಾರ್ದಿಯರ ಪೋಂದುಳ್ಳಾರು 7 ಸಂಗೀತಲು ಸೇರಿನ 7 ಸ್ವರ ಸೇರಿನ ಸಂಗೀತ ಪುಣಿಗೆ 7 ಬಣ್ಣಗಳು ಸೇರಿನ ಕಾಮನವಿಲ್ಲ ಪುಣಿಗೆ ಅಂಚೆನೆ 7 ಪದ್ಯ ಸಪ್ತಪದಿ ಇನ್ನಂದ ಮದುಮೆ ಪನ್ಪುನಂಜಿ ಬದುಕು ಶುರುವ ಪುಣಿಗೆ ಪುಣ್ಯ ಸಂಬಂಧ ಪುಣ್ಯ ಗಳಿಗೆ ಒಂಜಿ ಬದುಕು ಶುರುವ ಪುಣಿಗೆ ಅಂಚಾದ ಇನಿ ಎಲ್ಲದಾನಿಗೆ ಚಿರಂಜೀವಿ ಸುದರ್ಶನ ಬೊಕ್ಕ ಚಿರಂಜೀವಿ ಸೌಭಾಗ್ಯವತಿ ಸುಪ್ರೀತ ಮುಕಲೊಂಜಿ ಒಟ್ಟುಗೂಡೊಂದು ಮುಕಲೊಂಜಿ ಹೊಸತ್ ಬದುಕಿನ ಶುರು ಮಲ್ಪೆರಗೆ ಪೋಂದುಲ್ಲೇರು ಮುಕ್ಲಿಗೆ ನಿಕ್ಕಲ ಮಾತೇರ್ಲ ಇತ್ತ ಬತದ್ ಮದರಂಗಿ ದೀಪನ ಮುಖ್ಯವಾದ ಶುಭ ಕೋರ್ದು ಅದ ದುಂಬತ್ತದ ಬದುಕು ಎಟ್ಟೆಡ್ ಇಪ್ಪಡು ಅಕಲ ಬದುಕು ಪೊರ್ಲಾವಡ್ ಬಂದು ಆಶೀರ್ವಾದ ಮಲ್ಪಡು ಒಂದು ಮಾತಾಡಲ್ಲ ಕೇಳ ಮಾತಾಡಲ್ಲ ಅಂಚನೆ ವನಸ ವ್ಯವಸ್ಥೆ ಮಂದಿ ಹಿರಿಯಕಲ ಮುಂಚೆ ಬೇಡಿಕೆ ಉಂಟು ನಿಗಳೊಂಜಿ ರಿಕ್ವೆಸ್ಟ್ ಉಂಟು ಅದು ಬಣ್ಣ ಬತ್ತಿನಕಲ್ ಮಾತೆಲ್ಲ ಭಜನೆಲಿಕ್ಕೆ ವನಸ ಮಲ್ದು ಬೋಡು ಅಂಚನೆ ಡ್ಯಾನ್ಸ್ ಮಾಡ್ಬರ್ತಿನಕಲ್ ಮತ್ತೆ ಡ್ಯಾನ್ಸ್ ಮಲ್ದು ಬೋಡು ಮತ್ತೆ ಬಂತೀರ ಅಶ್ವಿನಿ ಅಕ್ಕ ಅಂಚನೆ ಕುಡೊಂಜಿ ದಾದಂದಕ್ಕೆ ನಮ್ಮ ಊರ್ದಾನೆ ಪ್ರತಿಭೆ ನಮ್ಮ ಅಶ್ವಿನಿ ಅಕ್ಕ ಅರ್ನೊಂಜಿ ಓನ್ ಯೂಟ್ಯೂಬ್ ಚಾನಲ್ ಉಂಡು ಅದೇ ನಮ್ಮ ಚಾನಲ್ ಪುದರ್ ಹೀರೆ ಮಲ್ಲಿ ಬೆಲೆ ಎದುರು ಓಕೆ ಆರೊಂಜಿ ತುಳು ಚಾನಲ್ ಓಪನ್ ಮಾಡ್ದಿರು ಬ್ಲಾಗ್ ಅಂಚಾದ ಐಕ್ ಮಾತ ಸಪೋರ್ಟ್ ಮಲ್ಪಲೆ ಮಾತಾಡಲ್ಲ ಮೊಬೈಲ್ ಉಂಡು ಅವರಿಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಫಾಲೋ ಮಲ್ಪಲೆ ಶೇರ್ ಮಲ್ಪಲೆ ನಮ್ಮ ಊರ್ದ ಪ್ರತಿಭೆನ ನಮ್ಮ ಬುಳ್ಳೆ ಪವಂದೆ ಬೋಕೆ ಏರು ಪರ ಊರ್ದಕ್ಕಲು ಬುಳ್ಳೆ ಪವನ್ ಅಂದತೆ ಅರೆ ಒಂದು ಜೋರನ ಕೈ ಚಪ್ಪಾಳೆ ಬರಡಪ್ಪ ಎಸ್ ಥ್ಯಾಂಕ್ ಯು ಈ ಒಂದು ವೇದಿಕೆ ನಿರೂಪಣೆ ಮಲ್ಪರ ಚಾನ್ಸ್ ಕೋರ್ನೆ ಅಶ್ವಿನಿ ಅಕ್ಕ ಇರೆಗ್ ಉಡಲ ಜಿಂಜಿ ಸೋಲ್ಮೇಲು ಸಂದಾಯತ ಮಂತೊಂದುಲ್ಲ ಅಂಚನೆ ಸುದರ್ಶನ ನನಗೆ ಇರೆಗ್ಲ ಉಡಲ ಜಿಂಜಿ ಸೋಲ್ಮೇಲು ಅಂಚನೆ ಯಾನ್ ಕುಡರ ಪಂಡದಲ್ಲಿ ಎನ್ನ ಪುದರ್ ನಿತಿನ್ ಪೂಜಾರಿ ಉಳಾಯ್ ಬೆಟ್ಟು ಪಂಡದು ಎನ್ನ ನಿತಿನ್ ಪೂಜಾರಿ ಉಳಾಯ್ ಬೆಟ್ಟು ಪಂಡದು ಈ ಒಂದು ಕಾರ್ಯಕ್ರಮ ಸಕ್ಸಸ್ಫುಲ್ ಆದ ಆವಡು ಪಂಡ ನನಗೆ ಯಾನು ಉರಿಯ ಕಾರಣ ಯಾನು 50% ಮಾತ್ರ ಕಾರಣ ನಿಮಗೆ ಕಾರಣ ಆತ ನಕಲ್ ಎನ್ನ ಸೌಂಡ್ ನಿಗ್ಲೆಗೆ ಮಾತ ಕೇನುಡು ಇದು ಲೈಟಿಂಗ್ಸ್ ಮಾತ ಪಾವಡು ಮಂಡ ಸೌಂಡ್ಸ್ ಲೈಟಿಂಗ್ಸ್ ತಕಲ್ನ ಬೇಲೆ ಅಂಚಾದ ಮಾತ ಬರ್ಪನೆ ತುಂಬ ಬರ್ಪಣ್ ಹಾಕಲೆ ಮಾತ ಹೋಯ್ಬಕ್ಕ ಪೋಪಣ್ ಹಾಕಲೆ ಅಂಚಾದ ಹಾಕಲೆ ಒಂಜಿ ಜೋರಾನ ಕೈ ಚಾತ ತಪ್ಪಳದ ಓಟ್ರು ಒಂಜಿ ಸೊಲ್ಮೇಲೆ ಸಂದಾಗ ಹಾಕಲೆ ಕೇಳೋಣ್ವೆ ಅಂಚೆನೆ ಈ ಒಂದು ಹ್ಯಾಪಿ ಮೂಮೆಂಟ್ಸ್ ನಮ್ಮ ಏರ್ ನಿರಕರ ಅವಡು ಕುಟುಂಬದಕ್ಕಲ ಅವಡು ದೂರದ ಪರ ಊರದಕ್ಕಲ ಮಾತೆರ್ಲ ಬತ್ತು ಒಂಜಿ ಇಲ್ಲಾಡು ಸೇರುಡು ನಂಡ ಇಲ್ಲಲು ಒಂಜಿ ಲೇಸ ಅವಡಿಗೆ ಲೇಸ ಅಂಡ ಮಾತೆರ್ಲ ಬರ್ಪೇರು ಮಾತೆರ್ಲ ಬತ್ತದು ಕೂಡುವೇರು ಒಂಜಿ ಕೂಡಿನ ಮಾತೆರ್ಲ ಕುಶಿತ ಮೋನೆ ಬೊಕ್ಕ ಮಾತೆರ್ಲ ಒಂಜಿ ಹ್ಯಾಪಿ ಮೂಮೆಂಟ್ಸ್ ಕ್ಯಾಪ್ಚರ್ ಮಾಡ್ಕೊಂಡು ಹಾಕಲು ಛಾಯಾಗ್ರಹಣದಕ್ಕಲು ಫೋಟೋಗ್ರಾಫರ್ಸ್ ಹಾಕಲು ಏತೇ ದಪ್ಪ ಮೋನೆ ದೇವರುಡು ಗುಂಬೆ ಮೋನೆ ದೇವರುಡು ಅಕಡೆ ಒಂಜಿಗಳಿಗೆ ತೆಲಿಪೋನ್ ಒಂದು ಬಣ್ಣವು ಫೋಟೋಗ್ರಾಫರ್ ಹಾಕಲು ಸ್ಮೈಲ್ ಫೇಸ್ ಪಂಡ ಯಾವ ಅದ ತೆಲಿಪೇರು ಅಂಚಾದ ಹಾಕಲೆ ಒಂದು ಜೋರಾನ ಚಪ್ಪಾಳೆ ಕೊಡ್ದು ಸೊಲ್ಮೇಲೆ ಸಂದಾಗ ನಾನು ಕೇಳೋಡ್ವೆ ಅಂಚೆನೆ ಎನ್ನೋಟಿಗೆ ಬೈದ ನಕಲು ಸಂಗೀತ ವರ್ಧಕರಾದ ಬೈದರು ರಕ್ಷಿತ್ ಬೊಕ್ಕ ಸಚಿನ್ ಬೊಕ್ಲೆಗಳು ನಾನು ಉಡಲ್ ನಿಂಗೆ ಸೊಲ್ಮೇಲೆ ಸಂದಾಯ್ತ ಮಲ್ತೊನ್ನೆ ಆ್ಯಂಡ್ ಒನ್ಸ್ ಅಗೇನ್ ಥ್ಯಾಂಕ್ ಯು ಸೋ ಮಚ್ ಅಶ್ವಿನಿ ಅಕ್ಕ ಈ ಒಂದು ಚಾನ್ಸ್ ಕೊಡ್ನೇಕ ಯಾನ್ ನಿಕಲ್ ಬೊಕ್ಕ ನಿಕಲ್ ಕೊರ್ನ ಕೈ ಚಪ್ಪಾಳದ ಆಶೀರ್ವಾದ ಒಂದು ಪ್ರೋತ್ಸಾಹ ಯಾಪಲ ಇಂಚೇನೆ ಇಪ್ಪಡು ದಾಲ ಪಾತೆರಡು ಹೆಚ್ಚು ಕಮ್ಮಿ ಇತ್ತಂದಾಂಡ ನಿಕಲ್ನ ಬಂಜಿಗೆ ಪಾಡೊಲ್ಲಿ ನಿಕಲ್ನ ಇಲ್ಲದ ಮಗೆ ಪಂಡದ ಬೆರಿ ಬೋಟದ ನಾನಾತು ದುಂಬ ಪೋಲವಲ್ಲ ಆಶೀರ್ವಾದ ಮಲ್ಪಂದು ಯಾನೆ ಕೇಂಡನ್ವೆ ಅಂಚೇನೆ ಈ ಒಂದು ಲೇತಿನ ಪೇರು ಉರ್ಕಾರ್ದು ಕೊರಂಚಿನ ಸರ್ವೆರೆಗಲ ಕುಡೋರ ನನ್ನೋರ ಬೊಕ್ಕರ ಸೋಲೈತು ಸೊಲ್ಮೇಲೆ ಸಂದ ಒಂದು ಈ ಒಂದು ಮದರಂಗಿದ ನಿರೂಪಣೆಗೆ ಮುಗಿತಲ್ಲ ಚುಕ್ಕಿನಿದೆ ಒಂದಲ್ಲ ಜೈ ತುಳುನಾಡು ಭಾರತ್ ಮಾತಾ ಕಿ ರಾಧೆ ರಾಧೆ ಥ್ಯಾಂಕ್ ಯು ನಿಕುಲು ಈತ್ನೆ ಟೆಂಕ್ಲೆನ್ ಇಲ್ಲದ ಮದರಿಂಗಿದ ಪ್ರೋಗ್ರಾಮ್ ಲೆಂತಿಯಾರು ಏನ ಪ್ರೋಗ್ರಾಮ್ ಪನ್ನಿಕ್ಲೆಗ್ ಕೋಡದ ವೀಡಿಯೋ ಪಂದಿತ್ತೆ ಒಂದೊಂದೇ ವೀಡಿಯೋ ನಿಕುಲು ಕೋಡ ತೂದಿತ್ತಾರೆ ಇನ್ನು ಕಂಟಿನ್ಯೂ ವೀಡಿಯೋ ಪಾಡಿಯಾನು ಈತ್ ಎಡ್ಡೆಡು ಈತ್ ಖುಷಿಟ್ ಈತ್ ಎಂಕುಲು ಎಂಜಾಯ್ ಮಲ್ತ ಪಂಡನಿಕ್ ಕಾರಣ ನಿತಿನ್ ಬ್ರೋ ದಯ ಪಂಡ ಅರೆರ್ದ ಹತ್ರ ಇನ್ನು ಎಂಕ್ಲೆನ್ ಇಲ್ಲದ ಮದ್ರೆಂಗಿದ ಲೇಸ್ ಮಸ್ತ್ ಎಡ್ಡೆಡ ಆಂಡ್ ಪಂಡ ಲೈಫ್ ಲಾಂಗ್ ನೆನಪು ದೀಪುಲೆಕ ಒಂಜಿ ಪ್ರೋಗ್ರಾಮ್ ಆಂಡ್ ಪಂದ ಪನೊಲಿ ಮಸ್ತ್ ಖುಷಿ ಆಪುಂಡು ಅರ್ನ ಪಾತೆರ ಒಂಜೊಂಜಿ ಕೇನ್ನಗಂತೂ ಮಸ್ತ್ ಖುಷಿ ಆಪುಂಡು
ಬೊಕ್ಕ ದಾದ ಪಂಡ ಅರೆಗ್ಯಾನ ಈ ವಿಡಿಯೋದ ಮುಖಾಂತರ ಥ್ಯಾಂಕ್ ಯು ಪನ್ಪೆ ಮನಸ್ಸಿರ್ದು ಮಸ್ತ್ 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 ಥ್ಯಾಂಕ್ ಯು ಪನ್ಪೆ ಬೊಕ್ಕ ಆರ್ನ ಕೋಡಲ ವಿಡಿಯೋ ಪಂಡೆ ಬೊಕ್ಕ ಏನಿಲ್ಲ ಪನ್ನೊಂದಿಲ್ಲ ಆರ್ನ ನಿಕ್ಲೆಗ್ ಕಂಪ್ಲೀಟ್ ಡೀಟೇಲ್ಸ್ ನಿಕ್ಲೆ ಕೊರ್ಪೆ ಮದ್ರೆಂಗಿದ ವಿಡಿಯೋ ಪಂದು ಸಪ್ರೇಟ್ ಒಂಜಿ ವಿಡಿಯೋ ಮಲ್ಪೆ ಯಾನ್ ಪಂಡ ಮದ್ರೆಂಗಿದ ಆನಿದ ಎನ್ನ ಡ್ರೆಸ್ ಆವಾಡು ಅತ್ತನ್ನ ಪ್ರತಿ ಒಂಜೇತಲೆ ಯಾನ್ ವಿಡಿಯೋ ಮಲ್ಪುನಾಗ ಆರ್ನಲ ನಿಕ್ಲೆಗ್ ಡೀಟೇಲ್ ಅದು ಆರ್ನ ಕಾಂಟ್ಯಾಕ್ಟ್ ನಂಬರ್ ಪೂರ ನಿಕ್ಲೆ ಕೊರ್ಪೆ ಯಾನ್ ಪಂಡ ನಿಕ್ಲೆಗ್ಲ ಒಂಜಿ ಏನೆಲ್ಲ ಫಂಕ್ಷನ್ ಇತ್ತನ ನಿಕುಲ್ಲಾರೆಲ್ಲ ನೆಪ್ಪೊಲಿ ಪಂದ್ ಪಂಡ ನಿಕ್ಲೆಗ್ಲ ಏರೆಲ್ಲ ಮಿಂಚ ಪೂರ ಫಂಕ್ಷನ್ ದಿಯೋಡುಂದಿತ್ತಂಡ ನಿಕ್ಲೆಗ್ಲ ಈಸಿ ಅವ ಪಂದ್ ನಮ್ಮ ಇಂಚ ಬೇತೆ ಇನ್ನಿಕ್ಕೆಲ್ಲ ಖರ್ಚು ಮಲ್ಪ ವೇಸ್ಟ್ ಪೂರ ಐರ್ದು ಒಂದಿಂಚ ಪೂರ ಫಂಕ್ಷನ್ ದಿತ್ತಂಡ ಬತ್ತನ ಬಿನ್ನೇರೆಗ್ಲ ಖುಷಿ ಆಪುಂಡು ಅಂಚೆನೆ ನಾ ಇಲ್ಲದಾಗ್ಲೆಗ್ಲ ಆತೆ ಖುಷಿ ಆಪುಂಡು ಶೋಕಾಂಡೆ ಫಂಕ್ಷನ್ ಲೈಕಾಂಡೆ ಶೋಕಾಂಡ್ yes thank you ನಿಕಲ ಮೋನಿ ರಂಜಿ ತೆಲಿಕೆ ಅಂತ ನಿಕಲ ಖುಷಿ ಆದಿತ್ತ ನಂಡ ಯಾನ ಮಂತ್ರಿ ನಿರೂಪಣೆ ಗೊಂಜಿ ಸಾರ್ಥಕತೆ ದಿಕ್ಕನ ಲೆಕ್ಕ thank you so much ಸೋಲ್ಮೇಲು
ಬಂದು ಮಾತೆಲ್ಲ ಒಟ್ಟಿಗೆ ನಲ್ಪರ ತಿಕ್ಕುನೆ ಪಂಡ ನಮ್ಮನೆ ಇಂಚ ಪೂರ ಫಂಕ್ಷನ್ ಇತ್ತು ನಮ್ಮ ಮಾತ್ರ ಇದೆಲ್ಲ ಓಲ್ ನಮ್ಮ ನಲ್ಪರ ಹೋಗ ಮಾತೆಲ್ಲ ಅಂತ ಈ ವಿಡಿಯೋ ಒಂದು ವೇಳೆ ಇಷ್ಟ ಅಂತ ಒಂದು ವೇಳೆ ಈ ವಿಡಿಯೋ ಇಷ್ಟ ಅಂಡ ಎಂಗೆ ಲೈಕ್ ಮಲ್ಪಲೆ ಮುಖ ಸಬ್ಸ್ಕ್ರೈಬ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ದಾದ ಬಂದು ಪಂಡ ಎಂಕಲ ಖುಷಿ ಆಪನತ್ತೆ ಐಕೋಸ್ಕರ ಇನಿತ್ತ ಅಂದತ್ತು ಮದ್ರಂಗಿದ ವಿಡಿಯೋ ಇಡೆಗೆ ಎಣ್ ಮಲ್ಪೋಗ ಯಾನ ಸುರುಕುಲ ನಿಕ್ಲೆ ಪಂಡೆ ದಾದ ಪಂಡ ಮದ್ರಂಗಿದ ನಾನು ಸಪ್ರೇಟ್ ವಿಡಿಯೋ ಮಲ್ಪೆ ದಾದ ಪಂಡ ಎನ್ನ ಡ್ರೆಸ್ ಆವಾಡ್ ಬೊಕ ಏನ ಪೂರ ಉಂಡತೆ ಮದ್ರಂಗಿದ ವಿಡಿಯೋ ನಾನು ಸಪ್ರೇಟ್ ಆದ ನಿಕ್ಲೆ ಒಂದು ವಿಡಿಯೋ ಮಲ್ಪೆ ಹೋಸ್ಟಿಂಗ್ ಮಲ್ತಿತ್ತೇರತ್ತೆ ಆರ್ನ ಬಗ್ಗೆ ಪೂರ ನಿಕ್ಲೆಗೆ ಡೀಟೇಲ್ ಆದ ಪನ್ಪೆ ಗಡಿ ಪನ್ಪೆ ಬೇಜಾರು ಮಲ್ಪೋಚಿದೆ ಪಂಡ ಆ ವಿಡಿಯೋದ ನಡುಟು ಸಾಂಗ್ ಅವು ಒಂದು ಎಡಿಟ್ ಮಲ್ಪನತೆ ಅಪ್ಪ ನಡುಟು ಪಾತಿಯರ್ನೆ ಮದತ್ ಹೋಗ್ಬಿಡ ಇಕ್ಕೋಸ್ಕರ ಒಂದು ವೇಳೆ ವಿಡಿಯೋ ಇಷ್ಟ ಅಣ್ಣ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ನೆಕ್ಸ್ಟ್ ವಿಡಿಯೋ ನಮ್ಮ ತಿಕ್ಕ ಆತ್ನೆಟ್ಟ ಮಾತೆರೆಗ್ಲ ಬಾಯ್ ಬಾಯ್ ಪನೊಂದಲ್ಲೇ ಜಿಯಾನ ತೂವಲಿ ಆಯನ ಪಂಡ ಜಿಯಾನ ಪಪ್ಪನಾರ ಸೊಂಟೋಡು ಎನ್ನ ಸೊಂಟೋಡು ಪಂದ ಆಯನ ಪತ್ತೊಂದು ನಲ್ಪೋಡು ಇಂಚೆನೆ ನಲ್ತೊಂದು ಇತ್ತಿಜೆ ಹುಷಾರ್ಲಿತ್ತಿಜೆ ಐಕೋಸ್ಕರ ಒರಿ ಅತ್ತನ ಒರಿ ಇಂಕೊಲ್ ಪತ್ತೊಂದಿತ್ತ ಮಂಗದ ಕಿಡ್ನಿದಲೆಗ ಪತ್ತೊಂದಂತಲೆ ತೂನ ಪಂಡ ಆಗ ಪಂಡ ಡ್ಯಾನ್ಸ್ ಮಲ್ಪಗಂದು ನಾ ಒಂದಿತ್ತು ನಾಂಡದಾದ ಮಲ್ಪನು ಹುಷಾರಿತ್ತಿಜತೆ ಐಕೋಸ್ಕರ ಮಾತೆರೆಗ್ಲ ಬಾಯ್ ಬಾಯ್.